ಸುಜಾತಕ್ಕ ಮೀನಾಕ್ಷಿ ದೊಡ್ಡ ನಿಂಗೆ ಮರ್ದದಾರ ಅಂತಲೇ ನಮ್ಮ ಕೇವಲ ತುಳುನಾಡು ಮಾತ್ರ ದುಬೈದ ಊರುಗಳ ಮುಲ್ಪ ವೈದ್ಯರಿಗೆ ಮರ್ದಿದೆ ತೊಂದ್ರೆ ಅಂಚಾದ ಐಟೆ ಕೇವಲ ಹಿಂದೂಲು ಮಾತ್ರ ಮುಸ್ಲಿಮ್ದ ಕುಲ್ಲ ಬೈದೇರಿ ಕ್ರಿಶ್ಚಿಯನ್ದ ಕುಲ್ಲ ಬೈದೇರಿ ಸರ್ವ ಧರ್ಮದ ಕುಲ್ಲ ಬತ್ತಿದ್ದು ದೊಡ್ಡ ನಂಜಿ ತೂಂಡ ನೆಕಲ್ನ ಸೀಕು ಗುಣ ಚಿತ್ತನ ಉದಾಹರಣೆ ಉಂಡಿಗೆ ಮುಲ್ಪ ಅಂದೆ ಇಡೀ ಮುಸ್ಲಿಮ್ ಕ್ರಿಶ್ಚಿಯನ್ ಹಿಂದುಲು ಮಾತ ಜಾತಿ ದಕ್ಲ ಬತ್ತದು ನಂಬಿಕೆ ಜನಕ್ಲ ಬತ್ತದು ಹೊರ ಮರ್ದು ದೆತ್ತೊಂದು ವಾಪಸ್ ಬತ್ತದು ದೆತ್ತೊಂದು ಪೋಪೇರು ಮರ್ದು ಅದೇ ಹೊರ ನರ್ಗಿಯರ್ನಲ್ಲ ಇಡೆ ಬರಿಯಾರೆ ಅದು ಒಂದು ಅಡೆ ಪೂಪನ ಬುಡ್ಚಿ ಅಂಚೆ ಪುರ ಅಲ್ಪ ದೈವದೊಂದು ಒಂಡಲ್ಲ ನೆಕ್ಸ್ಟ್ ಟೈಮ್ ಬನ್ನಾಗ ಅಕ್ಲೇ ಬರ್ಪೇರು ಬತ್ತು ಉಂತು ಏರು ಅಂಚಿನ ಉದಾಹರಣೆ ಎಲ್ಲ ಉಂಡು ಗುಣಾಯಿ ಬೊಕ್ಕ ಬೊಕ್ಕ ದೈವಗು ಮಲ್ಲಿಗೆ ಕೊರ್ಪುನಿ ಮಲ್ಲಿಗೆ ಏನು ಈತೆ ಬಂದ್ಕೊಂಡು ಕಾಣಿಕೆ ಪಾಡ್ದು ಬಲ್ಲೆ ದೈವಗ್ ಗುಣ ಅಂಡತ್ತ ಪೊಡಿಗೆ ಬರೋ ಪೋಂಡ ದೈವಗ್ ಮಲ್ಲಿಗೆ ಕೊರ್ಲೆ ಎಂದು ಬಂಡ ಮಲ್ಲಿಗೆ ಎಣ್ಣೆ ಕಾಣಿಕೆ ಪಡ್ದು ಬರ್ತೀರಿ ಅಟ್ಲೆ ಕೈಯಾರನೇ ಪಾಡ್ಪಾವ ಇತ್ತ ಮುಟ್ಟಲ ಇಂಕುಲು ಸುದಕ್ಕ ಕೇನ್ ಚಿತ್ರ ಪಾತಿರದ ಅದಕ್ಕೆ ಎನ್ನಾಗ ದೊಡ್ಡ ಇನ್ನಿ ಮುಟ್ಟಲ್ಲ ಒರಿಯಡ ಆ ಮರ್ದಿಗೆ ಈತ ಕಾಸು ಕೊರ್ಲೆ ಬಂದು ಇನ್ನಿ ಮುಟ್ಟ ಬಾಯಿ ಬಿಡ್ದು ಕೇಂದ್ರ ಚೇರಿಗೆ ಇಜ್ಜಿ ಕೆಂದಿ ಜೇರು ಆರು ಧರ್ಮಗ್ಲ ಕೊರೊಂದಿತ್ತೇರು ಆತನಿಟ್ಟು ಅಂಡ ಒಂಜಿ ಜೀವನಗಂದು ಇಂಕ್ಲಿಗೆ ಆಪನ ನಿತ್ಯ ಐಡ್ದೇ ಉತ್ಪತ್ತಿ ಅಂಡ ಅವು ಪಾಪದಕ್ಲೆಲ್ಲ ಲಿಪ್ಪೇರು ಶ್ರೀಮಂತ ಇರ್ಲಿಪ್ಪೇರು ಪಾಪದಕ್ಲೆ ನಂಚನ ಕಡಪುಡ್ದು ಬೊಡ್ಚಿಂದು ಮಣ್ಣದು ಬಂಡ ಅಮ್ಮನ ಒಂದೇನು ಎಲ್ಲ ಒಂತೆ ಪಾಲಿಸ ಒಂದೊಲ್ಲೆ ಎಲ್ಲ ಬೊಡ್ಚಿ ಪೋಲೆ ಪಂಡಕ್ಲೆ ಕಷ್ಟಗ್ ಬರ್ಪುಡು ಕಣ ನೀರು ಬೊಕ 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 ಪನ್ಪೇರು ನಿಕ್ಲಿ ಅಂಕ್ಲೆಗೆ ಗುಣಾಯಿ ನಿರ್ದೊಕ ದೇವೇರಿಂದ ಅವೊಂಜಿ ಪನೊಡ್ಚು ಅನ್ಪುನಿ ನಿಕ್ಲಿ ಅಂಕ್ಲೆ ಡಾಕ್ಟರ್ ಅತ್ತ ದೇವೇರು ನಂಚಲ ಪನ್ಪೇರು ಆಂಡಲ ಐಕೆ ಇಂಕ್ಲು ಪನ್ಪ ಇಂಕ್ಲಿನ ಆನೆಕ್ ಹೋಲಿಸವರ್ಸಿ ಇಂಕ್ಲಿ ಸಾಮಾನ್ಯ ಜನ ಇಂಕ್ಲಿ ಒಂಜಿ ಮರ್ದು ಕೊರ್ಪುನ ಒಂದು ಏರಂಡಲ ಈ ಜ್ವಾಲೆ ಬರ್ಪುಂಡು ಊರಿ ಬರ್ಪುಂಡು ಅಂದಾಗ ಇಂಕ್ಲೆ ಸಂಕಟ ಆಪುಂಡು ಇಂಕ್ಲಿಗ್ಲ ಅಂಚೆನೆತ್ತ ಮತ್ತೆ ಇಂಕ್ಲಿಗ್ಲ ಎಲ್ಲ ಎಂಚಿನ ಬರ್ಪುಂಡು ಅಪ್ಪಗ ಫೋನಾಗ ಐಕ ಕಷ್ಟಗ್ ಜಾತಿದ ಐಕ್ ಸಹಕಾರ ಪನ್ಪುಜೇರು ಬೇತನೇ ಐಕ್ ಜನ ಬತ್ತು ದೇವರ ಲೆಕ್ಕ ಬತ್ತದು ಉಪಕಾರ ಪುರ ಆಪುನ ಏತೋ ನಿದರ್ಶನ ಉಂಡು ಇಂಕ್ಲೇಡ ಸುದಕ್ಕೈತೆ ತೂಲೆ ನಮ್ಮ ಸರ್ವೇ ಸಾಮಾನ್ಯವಾದ ರಾತ್ರಿ ಬಂದಾಗ ಸೋಂಕು ಹಾಪುನು ಅತ್ತನಂಡ ಆಕ್ಸಿಡೆಂಟ್ ಆನಾಗ ಒಂಜಿ ಆ ಪೋಡಿದು ಹೋಪುನ ಆಡು ಇಂಚಿತ್ತಿನ ಈಗ ಮಾತ ಇಂಕುಲು ಡಾಕ್ಟರ್ ನಡಿಪೋದಾಯ್ತು ಸಮಸ್ಯೆನ ಪಂಡ್ರೆ ಹಾಪುಚಿ ನಮಗೆ ಇತ್ತೇಗ್ಲ ದೈವನ ಒಂಜಿ ಎರಡ್ಲ ಅಂಕೆ ರಾತ್ರಿ ಕೊರ್ತು ಬನ್ನಾಗ ಒಂಜಿ 10 ಗಂಟೆ ಹಿಡಿದು ಬೊಕ್ಕ ಬರೋ ಬನ್ನಾಗ ನಮ್ಮ ಮಧ್ಯರಾತ್ರಿ ಇಡೀ ನಂಗೆ ಸೋಂಕು ಹಾಪುನೇನು ಮಾತ್ರ ನಮಗೆ ಏನೊಂದುಪ್ಪು ಐಕ್ಕಲ ಮುಲ್ಪ ದೊಡ್ಡ ಮರ್ದು ಕೊರ್ಪೇರಿಗೆ ಓಡಿಗೆ ಎಲ್ಲ ಮುಲ್ಪ ಓಡಿಗೆ ಎಲ್ಲ ದಿಪ್ಪೇರು ಅಂದೆ ಏತ ಉಂಟು ಡಾಕ್ಟರ್ನ ಮರ್ದು ಅಂತ ಜ್ವರ ಉಂತಂದೆ ಎನ್ನ ಇಂಬೆರ್ ನಮ್ಮ ಅಲ್ಲ ಮಗಲ್ ಬತ್ತದ ದೃಷ್ಟಿ ದೇತದ ಅದೊಕ್ಕ ಒಂಜಿ ಸೋಂಕದ ಮರ್ದೊಂದು ಕೊರ್ಪ ಇಂಕ್ಲೆ ಪೂಜ್ಯರೆ ಐಟ್ ಏತ ಕಮ್ಮಿ ಆತನ ಉಂಡು ಏತ ಉಂಡು ಈ ಆಕ್ಸಿಡೆಂಟ್ ಪೂರ ಅಂಡ ಮಸ್ತ್ ಜನ ಪೊರ್ತುದು ವಾವ ಊರುಡ್ದು ಒರೆಯರ್ದು ಪಂಡದು ಪರ್ಪೇರು ಇಲ್ಲದು ಕೊಡೆಯಿಂದ ಸಂಕಲ್ಪ 16 ಗಂಟೆ ಬರ್ತಾನಗೆ ದಾಟಲ್ಲಿ ಪೋಡಿಗೆ ಆಯ್ನಾಗೆ ಕೊಡೆಗೆ ಬರ್ಕೊಂಡು ಹೋಗ್ತೇರು ಮಾತಾಕೊಂಡು ಸೋಂಕದ ಮರ್ತು ಕೊಡ್ತು ಅಂತ ಎಲ್ಲ ಶುಕ್ರವಾರ ಬರ್ತಾನೆ ಅಂತ ಅವಳ ಶುಕ್ರವಾರ ಹಂಗಾರೆ ಐತಾರ ಪುರ್ತು ಕಂತನಗನೇ ಬರೋಡು ಐಕ್ ದೃಷ್ಟಿ ದೆಪ್ಪುನಲ್ಲ ಅಂಚನೆ ದೃಷ್ಟಿ ದೆಪ್ಪುನಾಡ ಪೊರ್ತು ಕಂತನಗ ಸಮಯ ಐಕ್ ಸೋಂಕದ ಮರ್ದಕ್ಕೆ ಮೀದೇ ಬರೋದು ಮೀದು ಒಂದು 300 ತೂರ ಬರೋದು ಮೇಕೆ ಮಾತ್ರ ಪೂಜೆ ಹೊಡೋದು ಸೋಂಕು ಐನೈಕ್ ಸೋಂಕದ ಮರ್ದ ಕಡೆದು ಪ್ರಸಾದ ಪರ್ದ ಮೇಕೆ ಪೂಜೆ ದೊಡ್ಡ ಪೇರ್ದು ದೊಡ್ಡ ನೇತ್ರ ಕಲಿತದು ಬಂಜಿ ಕರ್ಸೋದು ಬಂದು ದಾನ ಮಾಡ್ಕೊಂಡು ತರೆಪ್ಪರು ಭಾರಿ ಬಂದು